ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯ ಮಳೆ ಯಾನು ನಿಗಳಿಗೆ ಕ್ವಿಕ್ ಆದ ಆಲೂ ಚೀಸ್ ಚಾಟ್ ಇಂಚ ಮಲ್ಪಂದು ಬಂದುಕೊಟ್ಟು ಒಂದು ಮಸ್ತ್ ಈಸಿ ಬೇಗ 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 ಹಾಕು ಯಾನಿತ್ತು ಮಲ್ತದ ಹಾಫ್ ಆನ್ ಅವರ್ ಆತಜಿ ಪಟ್ಟ ಬತ್ತು ತೋಜು ಪಾವನಲ್ಲ ನಿಗಲ ಎಂದಿಕ್ಕೆ ಬೇಬಿ ಪೊಟಾಟೆ ಇತ್ತಿನ ಎಡ್ಡೆ ಇಜ್ಜಿಡ ನಿಗಲು ಇತ್ತಿನ ನಾರ್ಮಲ್ ಬಟಾಟೆನೆ ಇಂಚ ಸ್ಲೈಸ್ ಮಲ್ತದ್ದು ಮಸ್ತ್ ತೆಳು ಮಲ್ಪಡೆ ತಿಕ್ಕಿಪ್ಪಡೆ ಬೇಪಾವಂಡೆ ಒಂಜಿ 5 ನಿಮಿಷ ಯಾವನ್ ಬೇರೆಗ ಉಪ್ಪು ಬೊಡ್ಡ ಆಪ್ಷನಲ್ ಪಾಡೊಲ್ಲೆ ಒಕ್ಕ ಒಂದು ಬೆಳ್ಳುಳ್ಳಿ ಒಂಜಿ ಇಡೀ ಬೆಳ್ಳುಳ್ಳಿಗೆ ನಾನು ಈಸಿ ತುಲೆ ಇಂಚ ಒಂಜಿ ಪೆಟ್ಟು ಇಂಚ ಗುದ್ದುಂಡ ಸೇನಿಗಳಿಗೆ ಎರ್ನ ಮಿತ್ತಂಡ ಗರ್ವ ಇತ್ತನೆ ಎಣ್ಣದು ಒಂಜಿ ಹಾಕಿ ಸೊ ನಾರ್ಮಲ್ ಅದು ಅಂಚನೆ ಆಯ್ತು ಸ್ಕಿನ್ ತೆಕ್ಕೊಲಿ ಆ್ಯಂಡ್ ಒಂದು ಈಸಿ ಅನ್ಸಂಡು ಬೊಕ್ಕ ಇಂಚ ಎಲ್ಲೆಲ್ಲೆ ಪೀಸ್ ಮಾಡ್ತದೆ ಕಟ್ ಮಾಡ್ತೊಲ್ಲೆ ಮುಂದೆ ನಾನು ಸೈಡಿಗೆ ಮಾಡ್ತಂದಿದ್ದೆ ತುಳು ಇತ್ತಿನಿಗಲ ಮುಲ್ಪ ಬಟಾಟೆ ಬೇಯೊಂದು ಐತಂಡ ನೈಫ್ ಇಂಚೊಂದು ಮಲ್ತದ ಉಲಾಯ್ಕೊಂಡ ಬೇಯ್ದು ನಂದತ್ತ ಅಮೂಲ್ ಬಟ್ಟರ್ ಬೊಕ್ಕ ಚೀಸ್ ಗೆತ್ತಂದೆ ನಿಮಗೆ ಚೀಸ್ ಓಲಕ್ಕೆ ತೊಂದು ಎಂಡೆ ಬೇಯ್ತು ಇತ್ತಿಜಿ ಒಂದು ಸ್ಲೈಸ್ ಚೀಸ್ ಇತ್ತು ನಾವೇನೇ ಕಟ್ ಮಾಡ್ತದೆ ಗೆತ್ತಂದೆ ಬೊಕ್ಕ ಯಾನೆ ಆಲ್ಮೋಸ್ಟ್ ಇತ್ತೈತೆ ತುಯ್ಕೊಂಡ ಒಂದು ಕರ್ಬದ ಬಾಣಲೆ ನೆನೆದೆ ತೊಮ್ಮಿನಿ ದೇಪಂಡ ಇಟ್ಟು ಟೇಸ್ಟ್ ಎಡ್ಡೆ ಬರ್ಕೊಂಡು ಒಂಜರೆ ಚೀಸ್ ಪಾಡಿದೆ ಬೊಕ್ಕ ಆಲಿವ್ ಆಯಿಲ್ ಪಾಡಿದೆ ಈಗ ಆಲಿವ್ ಆಯಿಲ್ ಇಜ್ಜಿನಿಗೆ ಲೋ ಯೂಸ್ ಮಾಡ್ಬರೋ ಪಾಡ್ಲಿ ಮಸ್ತ್ ಪಾಡಿ ಚೂರು ಪಾಡ್ಲಿ ಸ್ಮೆಲ್ ಬರ್ಕೊಂಡು ದೇಪಂಡ ಬಟರ್ ಬರ್ನ್ ಹಾಕೊಂಡು ಐಕ್ ಆಯಿಲ್ ಪಾಡ್ತೀನಿ ಇತ್ತೆ ನಿಗಲು ಏತ್ ಕಿಂಜ ಕಟ್ ಮಾಡ್ಕೊಡುತ್ತೆ ಆತೆಟ್ಟೆ ಬೆಳ್ಳುಳ್ಳಿ ಫ್ಲೇಮು ಲೋನೆಗೆ ಒಳ್ಳೆ ಸುರುಕು 5 ಏರಿ ಪೋಡೆ ಲಾಯ್ಕ್ ಮಲ್ತವೇನು ಫ್ರೈ ಮಲ್ತಂಡೆ ನೆಕ್ಸ್ಟ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ಡೆ ನಿಗಲು ಇಲ್ಲಡೆ ಮಲ್ತಿನ ಇತ್ತಿನ ಓಕೆ ಇದ್ರೆ ಯಾನು ಒಂದು ರೆಡಿಮೇಡ್ ಒಂದೊಂದು ಜಾಸ್ತಿ ಪಾಡಲೆ ಒಂಜಿ 2 ಸ್ಪೂನ್ ಪಾಡಲೆ ಬೇರೆ ಪಂಡ ಟೇಸ್ಟ್ ಎಡ್ಡೆ ಬರ್ಕೊಂಡು ಬೊಕ್ಕ ಒಂದೊಂದು ಜಾಗ್ರತೆ ಮಿತ್ ರಟ್ಕೊಂಡವು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಾಡಿಕೊಳ್ಳೆ ಸೊ ಲಾಯ್ಕ್ ಮಲ್ತಿದ್ದು ಫ್ರೈ ಮಲ್ತೊಲ್ಲೆ ಅವು ದೇಪಂಡ ಐತೆ ಸ್ಮೆಲ್ ಬಲ್ಲಿ ಬೊಕ್ಕ ನಿಗಲು ತಿನ್ನಾಗ ಲಾಯ್ಕ್ ಮಲ್ತು ಫ್ರೈ ಮಲ್ತೊಲ್ಲೆ ಇಂಚನೆ ಐತ ಕಲರ್ ಒಂತೆ ಚೇಂಜ್ ಆಗೋಡು ಇತ್ತೆ ಅವರಿದ್ದಿನ ಮಸಾಲೆ ಪಡ್ಕೊಂಡು ಜೀರಿಗೆ ಪೌಡರು ಒಂದು ಚಮಚ ಟರ್ಮರಿಕ್ ಮಂಜೂಲು ಬೊಕ್ಕ ಖಾರ ಎದ್ಬೋದು ಪಳ್ಳಿ ಇಂಕಲಿ ಖಾರ ಇಷ್ಟ ಅಂಚರಿಪೋದು ಒಂದು ಸ್ಪೂನ್ ಪಾಡ್ದು ಒಂದು ಗರಂ ಮಸಾಲೆ ನಿಗಲಿ ಚಾಟ್ ಪೌಡರ್ ಗರಂ ಮಸಾಲೆ ಓಲ ಪಾಡೋಲ್ಲ ಬೊಕ್ಕ ಉಪ್ಪು ನೆಕ್ ಇಸೆ ಮಸಾಲೆ ಫ್ರೈ ಮಲ್ತೊಂದು ಲಾಯ್ಕ್ ಮಲ್ತದ್ದು ಮಸಾಲೆ ಹದ ಫ್ರೈ ಆನಾಗ ಅಂದಾತ ಒಂಜಿ 10 ಸ್ಪೂನ್ ಹಾಪಿನದ್ದು ನೀರು ಪಾಡ್ಲೆ ಇತ್ತೆಲ್ಲ ಹಾಕಿ ಮಲ್ತಿಂಚೆ ಮಿಕ್ಸ್ ಮಲ್ತೊಂಡೆ ಮಸಾಲೆದ ಸ್ಮೆಲ್ ಮತ್ತು ಪೋಡು ತುಳಿ ಕಲರ್ ಇಂಚೆ ತೋಜೊಂದು ಮತ್ತ ಇತ್ತೆ ಉಪ್ಪು ತಗೊಂಡೆ ನಿಗಲು ಮ್ಯಾಗಿ ಮಸಾಲ ಎಲ್ಲ ಪಾಡೋಲಿ ನಿಗಲ್ದ ಓಲ ಇತ್ತು ಜಿರ ಇತ್ತೆ ಬೇಪ ಒಂದಿನ ಮಸ್ತ್ ಬೇಪದೊಂದು ಮಲ್ತೆ ನೋಡೆ ಬಟಾಟೆನೆ ಇತ್ತಿ ಬೇಂಡೆ ಯಾವುದು ಎಡ್ಡೆ ಮಲ್ತು ಮಸಾಲೆದು ಒಂಚು ಮಿಕ್ಸ್ ಕೊರ್ದು ಸಪ್ರೇಟ್ ಇಂಚೆ ಮಲ್ತದ್ದು ಇದು ಚೀಸ್ ನಿಗಲ್ದ ಚೆಡ್ಡರ್ ಚೀಸ್ ಓಲ ಹಾಪುನು ಗ್ರೇಟೆಡ್ ಚೀಸ್ ಓಲ್ ಹಾಪುನು ಇಂಕಲ್ಲ ಏನು ಪಂಡದ ಸ್ಲೈಸ್ ಚೀಸ್ ಇಂಚೆ ಕಟ್ ಮಲ್ತಪಾರ್ದು ಮುಚ್ಚಿದ್ದು 1 ನಿಮಿಷ ಬೇಯರ್ ಬುಡ್ನ ಯಾವ ಮಸ್ತ್ ಮೆಲ್ಟ್ ಆಯ್ರೆ ಬುಡಡಿ ಚೀಸ್ ಅವು ಎಡ್ಡೆ ಹಾಪುಜಿ ತಿನ್ಬೇಕು ಪಂಡ ಬಣ್ಣಲಿಗೆ ಮತ್ತು ಅಂಟು ನಂಚ ಇರ್ಬೋದು ಒಂದು ಮಾತ್ರ ಮಸ್ಟ್ ಟ್ರೈ ಪ್ಲೀಸ್ ಟ್ರೈ ಮಾಡ್ತೀವಿ ಹೆಂಗೆ ಪಂಡೆ ಎಂಚಾದ ಬಂದು ಜೋಕ್ಲಿ ಬೊಟನ್ ಅಂತೆ ಖಾರ ಕಮ್ಮಿ ಪಾಡ್ದುಕೊರ್ಲೆ ಬೊಕ್ಕ ಕಂಪ್ಲೀಟ್ ಆಗಿ ಬೊಕ್ಕ ಒಂಜೊಂಜಿ ಆಲೂ ಪೀಸ್ ತೆತ್ತದು ತಿನ್ಲೆ ನಿಗಲು ಪ್ಲೀಸ್ ಟ್ರೈ ಮಾಡ್ತಿದ್ದೀನಿ ಕಮೆಂಟ್ ಸೆಕ್ಷನ್ ಕಾಣಲಿ ಎಂಚಾತನ್ ಬಂದು ಮುಂದಕ್ಕೆ ದಾಲೆಲ್ಲ ಟೈಮ್ಗೆ ತೊಂಬುಜಿ ಈಸಿ ಕ್ವಿಕ್ ಬಟ್ ಮಸ್ತ್ ಟೇಸ್ಟಿ ಆದಿಪ್ಪುನು ಜೋಕ್ಲಿಗಂತೂ ಮಸ್ತ್ ಇಷ್ಟ ಆಪುನು ನಿಗಲಿಗೆ ಇಷ್ಟ ಆಪುನು ಈವ್ನಿಂಗ್ ಟೈಮ್ ಸ್ನ್ಯಾಕ್ಸ್ಗೆ ಅಥವಾ ನಿಗಲಿಗೆ ಏಪ ಏನಾನೆಲ್ಲ ಪಿಡೈದ ಐಟಮ್ ತಿನ್ನೋದಂದ ಇನ್ನೊಂತೆ ಮಸ್ತ್ ಎಡ್ಡೆ ಆಪುನು ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬಾಯ್